ವೆಲ್ಕಮ್ ಬ್ಯಾಕ್ ಟು ಶ್ವೇ ಕ್ರಿಯೇಟಿವಿಟಿ. ನಮ್ಮ ಇನ್ನಿತ ಕರಾವಳಿ ಸ್ಪೆಷಲ್ ರೆಸಿಪಿ ಮಟನ್ ಮಸಾಲಾ ಡ್ರೈ. ಕಡಿಮೆ ಇಂಗ್ರೀಡಿಯೆಂಟ್ಸ್ ಪಾರ್ದು ಬಾರಿ ಸುಲಭ ಮಲ್ಪುನ ಈ ರೆಸಿಪಿದ ವಿಡಿಯೋನು ಕಡೆ ಮುಟ್ಟ ತೂಲೆ ಅಂಚನೆ ಈ ಚಾನಲ್ನ ನಿಖಲು ಹೊಸತಾದ ತೂವಂದಿತ್ತಡ ಈ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚನೆ ಬೆಲ್ ಐಕಾನ್ ಪ್ರೆಸ್ ಮನ್ಪುಲೆ. ರೆಸಿಪಿಗೆ ಬೋಡು ಕೆಂಪು ಮುಂಚಿ, ಬಡೆ ಸೊಪ್ಪು, ಎಡ್ಡೆ ಮುಂಚಿ, ಕೊತ್ತಂಬರಿ, ಜೀರಿಗೆ, ಬೇಸೊಪ್ಪು, ಲವಂಗ, ಏಲಕ್ಕಿ, ಕಾಶ್ಮೀರಿ ಚಿಲ್ಲಿ, ಚಕ್ಕೆ, ಒಂಜಿ ಮಲ್ಲ ನೀರುಳ್ಳಿ ಸಣ್ಣ ಮುರಿದು ದೀತಿನ ಬೇಯ್ಪದೀತಿನ ಮಟನ್. ನಮ್ಮ ಈತೆ ಪಾಡ್ದು ಎಂಚ ಮನ್ಪುನಂದು ತೂಕ ಸುರೂಕು ನಮ್ಮ ಮಟನ್ ಡ್ರೈಕ್ ಬೋಡಾಯಿನ ಮಸಾಲಾ ಪೇಸ್ಟ್ ಮಂತೊಂಡ್ರೆ ಬೋಡಾಯಿನ ಇಂಗ್ರೀಡಿಯೆಂಟ್ಸ್ನ ಫ್ರೈ ಮಂತೊಂಡ್ರ. ಮಲ್ಲ 2 ಚಮಚೆ ಕೊತ್ತಂಬರಿ, ಮಲ್ಲ 1 ಚಮಚೆ ಜೀರಿಗೆ, 2 ಚಮಚೆ ಎಡ್ಡೆ ಮುಂಚಿ, 1 ಮಲ್ಲ ಚಮಚೆ ಬಡೆ ಸೊಪ್ಪು. ಮಾತೆನ್ನ ಇತ್ತೆ ಆಯಿಲ್ ಫ್ರೈ ಮಂತೊಂದ ಮಸ್ತ್ ಮಲ್ಲರ್ದಿ ಉರ್ಚಿ ಸಿಮ್ಮಡ್ದಿಲೆ. ನಾಲ್ ಕೆಂಪು ಮುಂಚಿ, ಒಂತ ನೀರುಳ್ಳಿ, ಬೇಸೊಪ್ಪು, ಮೆನಿತೆ ನಮ್ಮ ಪೇಸ್ಟ್ ಮಂತೊಂಗ. ಇತ್ತೆ ಬೆಚ್ಚಾಯಿನ ಪ್ಯಾನ್ಗೊಂತೆ ಆಯಿಲ್ ಪಾಡೊಂದ. ಒಂಜಿ 4 ಲವಂಗ, ಒಂಜಿ ಮೂಜಿ ಚಕ್ಕೆ, ಒಂಜಿ ಮೂಜಿ ಏಲಕ್ಕಿ, ಒಂತ ನೀರುಳ್ಳಿ, ಒಂತ ಫ್ರೈ ಮಾಡ್ಕೊಂಡ. ಒಂತ ಫ್ರೈ ಆನಾಗ ಒಂಜಿ ಮಲ್ಲ ಚಮಚದಾತ್ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಪಾಡೋಂಗ. ಒಂದು ಖಾಲಿ ಮಂಜೊಲ್ದ ಪೊಡಿ ಬೊಕ್ಕ ಉಪ್ಪು ಪಾಡ್ದು ಬೇಯ್ಪದೀತಿನ ಮಟನ್ ಉಂದೆನಿತ ಪಾಡೊಂದ. ಒಂಜಿ ಚಮಚದಾತ ಮುಂಚದ ಪೊಡಿ, ಖಾಲಿ ನೀರು ಪಾಡ್ದು ಬೇಯ್ಪವನ್ನ ಹಿಡ್ದು ನಮ್ಮ ಮಟನನ್ನು ಬೇಯ್ಪದಿನ ನೀರಿಡೆ ಪಾಡ್ದು ಬೇಯ್ಪಂಡ ಕುಡಲ ರುಚಿ ಹಾಕೊಂಡು. ಒಂಜಿ 2 ನಿಮಿಷ ಬೇಯಡು. ಇತ್ತೆ ನಮ್ಮ ರೆಡಿ ಮಂತದಿ ಒಂದಿನ ಪೇಸ್ಟ್ ಪಾಡೋನ್ಗ ಒಂದಿನ ಕಡೆವನಗ ಏನಂತ ನೀರು ಪಾಡೊಂದೆ ನಿಕ್ಲ ಅಂದಾಜ್ ಡೇತ್ ಬೋಡವೆನ ತೂದ್ ಪಾಡ್ಲೆ.
ಕುಡರ ಮಟನ್ ಬೇಪದಿನ ನೀರು ಪಾಡೋಂಗ ಉಪ್ಪು ಬೋಡಿತ್ತನಂತೆ ಪಾಡೊಂದ್ಲಿ. ಈ ಸ್ಟೆಪ್ ನಿಕಲ್ ಬೋಡಿತ್ತಂಡ ಬೇಪದಿನ ಬಟಾಟೆನ್ಲ ಮಿಕ್ಸ್ ಮಂತೊನೊಡ್ಲಿ ಎಡ್ಡೆ ಟೇಸ್ಟ್ ಬರ್ಪುನೈಟ್. ಒಂದು ಒಂಜಿ 5 ನಿಮಿಷ ಬೇಯಡು. ನಮ್ಮ ಮಟನ್ ಗ್ರೇವಿ ರೆಡಿ ಆದಿಪ್ಪು ತೂಕ ಇಂಚಾತನ್ ಪಂದು ನಿಕಲಿಗ್ ರೈಸ್ ತೊಟ್ಟಿಗೆ ಉನೆರೆಗ್ ನನಲ ಗ್ರೇವಿ ಬೋಡು ಪಂದಿತ್ತನ ನಿಕಲ್ ಕುಡೊಂತೆನೆಕ್ ಮಟನ್ ಬೇಪದಿನ ನೀರನ್ನು ಪಾಡೊನ್ನುಲಿ. ಇಂಚನೆ ನುಪ್ಪು ದೊಟ್ಟು ಸೈಡ್ ತಿಂಡ್ರೆಗಂಡ ಇಂಚನೆ ಗ್ರೇವಿ ಟೈಪ್ ದಿ ಉನ್ನುಲಿ. ಒಂದು ತುವನ ಗೊತ್ತಾದಿಪ್ಪು ನಿಕಲೆಗ್ ಮಸ್ತ್ ಬಂಗದಾಲ ಇಜ್ಜಿ ಕುಕಿಂಗ್ ಕಲ್ಪನಾ ಕಲೆಗ್ಲ ಈಸಿಡ್ ಮನ್ಪೊಲಿ. ಅವೆ ಎಕಡೆನೆ ಅನ್ಪನ್ಲಕ್ಕ ಕೆಲವೆರೆಗ್ ನನಲ ಒಂದು ಟೇಸ್ಟ್ ನೆಟ್ಟೆ ಮಸ್ತ್ ಟೇಸ್ಟ್ ಆಪುಂಡು ನನಲ ಟೇಸ್ಟ್ ಬೋರ್ಡ್ ಪಂದಾಂಡ ಕ್ಯಾಶ್ಯೂದ ಪೌಡರ್ ನಿಕಲ್ ಮಿಕ್ಸ್ ಮನ್ಪೊಲಿ. ಅಂಚನೆ ಪೊಟ್ಯಾಟೊ ಬೇಪದ ನಿಕಲ್ ಮಿಕ್ಸ್ ಮನ್ಪೊಲಿ. ನನಾತ್ ಇಂಚಿನ ಸುಲಭ ಅಂಚನೆ ರುಚಿತ ರೆಸಿಪಿ ದೊಟ್ಟು ಬರ್ಪ ಶ್ವೇ ಕ್ರಿಯೇಟಿವಿಟಿ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಲೈಕ್ ಮನ್ಪುಲೆ. ನಿಕ್ಕೊಂದು ರೆಸಿಪಿನ ಟ್ರೈ ಮನ್ಪುಲೆ. ನಿಕಲ್ನ ಒಪಿನಿಯನ್ ಕಮೆಂಟೆಡ್ ಎಂಕ್ ಪನ್ಲೆ.